ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಎಂಜೆ ಡೆಕೋರ್ ಸಂತೆಕಟ್ಟೆ ಉಡುಪಿ. ಸ್ಪಂದನ ಟಿವಿಯ ಎಲ್ಲ ವೀಕ್ಷಕರಿಗೂ ನಮಸ್ಕಾರ. ವೀಕ್ಷಕರೇ, ಪ್ರತಿ ಸಿಟಿಯಲ್ಲೂ, ಪ್ರತಿ ಸ್ಟ್ರೀಟಲ್ಲೂ, ಪ್ರತಿ ಫುಡ್ಡಲ್ಲೂ ಏನಾದರೂ ಒಂದು ಸ್ಪೆಷಲ್ ಇದ್ದೇ ಇರ್ತದೆ. ಅಂಥದ್ದೇ ಸ್ಪೆಷಲ್ ಫುಡ್ಡನ್ನು ಹುಡುಕೊಂಡು ನಾವು ಬಂದಿದ್ದೀವಿ ಇವತ್ತು ಕಾಪುವಿನತ್ತ. ನೋಡುವ, ಈ ಕಾಪುವಿನಲ್ಲಿ ಏನು ಸ್ಪೆಷಲ್ ತಿಂಡಿ ಸಿಗುತ್ತೆ, ಆ ತಿಂಡಿ ಮಾಡುವವರಾದರೂ ಯಾರು, ಹೇಗೆ ಮಾಡ್ತಾರೆ ಹೇಳ್ತೇನೆ ನಿಮಗೆ. ಇದನ್ನು ನಾವು ಇಲ್ಲಿ ಕಾಪುವಿಗೆ ಬರಲು ಕಾರಣ ನನ್ನ ಮಿತ್ರರಾದ ಸಂತೋಷ್ ಮುನ್ನಾರವರು. ಕೇಳುವ, ಸಂತೋಷ್ ಮುನ್ನಾರವ್ರ ಹತ್ರವೇ ಕೇಳುವ, ನೀವು ಎಲ್ಲಿಗೆ ಕರ್ಕೊಂಡು ಹೋಗ್ತೀರಂತ, ಯಾವ ತಿಂಡಿ ಅವರು ಮಾಡ್ತಾರೆ ಅಂತ. ಯಾಕೆ ಬನ್ನಿ ವೀಕ್ಷಕರೇ. ಹಾಗಾದರೆ ಸಂತೋಷ್ ಮುನ್ನಾರವರೇ ಬನ್ನಿ. ಸಂತೋಷ್ ಮುನ್ನಾರವರಿದ್ದಾರೆ ವೀಕ್ಷಕರೇ. ಹಾಗಾದರೆ ಕೇಳುವ, ಈ ಕಡಲ ತಡಿಯ ಕಾಪುವಿನಲ್ಲಿ ಏನು ಸ್ಪೆಷಲ್ ತಿಂಡಿ ಮಾಡ್ತಾರಂತ. ಸಂತೋಷ್ರವರೇ ಬನ್ನಿ. ನಮಸ್ತೆ. ಸಂತೋಷ್ರವರೇ, ಇವತ್ತು ನಮ್ಮ ಈ ಸ್ಪಂದನ ವಾಹಿನಿಯ ಗಲ್ಲಿ ಫುಡ್ ಕಾರ್ಯಕ್ರಮಕ್ಕೆ ನಮ್ಮನ್ನು ಎಲ್ಲಿಗೆ ಕರ್ಕೊಂಡು ಹೋಗ್ತೀರಾ? ನಾವಿಲ್ಲಿ ಕಾಪಲ್ಲಿ ಆಸುಪಾಸಿನಲ್ಲಿ ತುಂಬ ಹಿರಿಯರು, ಅದು ತುಂಬ ವರ್ಷದಿಂದ ನಾನು ಅವರನ್ನು ನೋಡ್ತಾ ಇದ್ದೇನೆ. ಇಲ್ಲಿ ಕಾಪಲ್ಲಿ ನಮ್ಮದು ಚಿಕ್ಕ ಪುಟ್ಟ ತಿಂಡಿ ಎಲ್ಲ ಮಾಡ್ತಾರೆ, ತುಂಬ ಫೇಮಸ್ ಇದ್ದಾರೆ, ತುಂಬ ಜನ ಇರ್ತಾರೆ. ಇಲ್ಲಿ ಹತ್ತಿರದಲ್ಲಿ ನಮ್ಮದು ಕಾಪು ಮಾರ್ಕೆಟ್ನ ಆಪೋಸಿಟಲ್ಲಿ ಬರ್ತದೆ, ಅಲ್ಲಿ ನೋಡುವ. ಓಕೆ ವೀಕ್ಷಕರೇ, ಹೇಳಿದ್ರಲ್ಲ, ಹಾಗಾದರೆ ಯಾಕೆ ತಡ, ನೀವು ಬನ್ನಿ. ಸಣ್ಣ ಪುಟ್ಟ ಅಂತ ಹೇಳಿದರು, ಅಲ್ಲಿ ಹೋಗು ನೋಡುವ ಎಷ್ಟು ದೊಡ್ಡದಿದೆ, ಏನೆಲ್ಲ ಮಾಡ್ತಾರೆ, ಏನೆಲ್ಲ ತಿನ್ನಲಿಕ್ಕೆ ಆಗ್ತದೆ ಅಂತ. ನಮ್ಮ ಜೊತೆ ಇವರು ಕೂಡ ಇದ್ದಾರೆ, ಹೋಗುವಲ್ಲ ಹಾಗಾದರೆ. ಯಾರು ವೀಕ್ಷಕರೇ, ನಾವು ಇವಾಗ ಸಂತೋಷ್ ಅವರು ಹೇಳಿದ ಪ್ಲೇಸಿಗೆ ಬಂದಾಗಿದೆ. ಸಂತೋಷ್ ಅವ್ರ ಹತ್ರ ಕೇಳುವ ಇನ್ನೊಮ್ಮೆ. ಸಂತೋಷ್ ತುಳುವ ಕನ್ನಡವ ಓಲಾವ್ಗೆ ಅಪ್ಪನಾರ ಮನೆ ತುಳು ಪಾತ್ರೆಗೆ ಬಂದಿಲ್ಲ. ಓಕೆ, ಖುಷಿ ತುಳು ತುಳು ಪಾತ್ರೆಗೆ ಬಣ್ಣ ಭಾರಿ ಖುಷಿಗಾರಿಗೆ. ನಾನು ಫೀಲ್ಡ್ ಬತ್ತಿ ನಡೆದಿಂಚಲೇ ಮೇರ್ನ ಒಂಜಿ ಅಂಗಡಿದು ಒಂದಿಲ್ಲ, ಬರ್ಪಿನ ಕಸ್ಟಮರ್ ಅನ್ನೋದು ಒಂದಿಲ್ಲ. ಬೊಕ್ಕ ಕೆಲವೆರಡಲ್ಲಕ್ಕೆ ಏನೊಂದು ದಾನಿ ಇಂಚು ಟೇಸ್ಟಿ ಫುಡ್ ಉಂಡು, ಬೊಕ್ಕ ರೇಟ್ಲ ಚೀಪ್ ಉಂಡು, ಮಸ್ತ್ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೇರು. ಅವೇನು ಎಂಚಿದಲ್ಲ ಆಡಂಬರ ಗಿಡಂಬರದಲ್ಲ ಮಲ್ಪ ಅಂದೆ ಒಂಜಿ ಅರ್ನಾತಿಗೆ ಯಾರು ವರ್ಕ್ ಮಲ್ತೊಂದುಲ್ಲೇರು. ಅಂಚನೆ ಕಸ್ಟಮರ್ಲ ಎಡ್ಡೆ ಬರೋಂದುಲ್ಲೇರು. ಅದಕ್ಕೋಸ್ಕರ ಮೇರೆ ಈ ಸಲ ಒಂಜಿ ನಮ್ಮ ಗಲ್ಲಿ ಫುಡ್ ಉಂಟು. ಗಲ್ಲಿ ಫುಡ್ ನಮ್ಮ ಎಂತೂ ಕಾನ್ಸೆಪ್ಟ್ ಉಂಟು. ಇಂಚಿನಾಗ್ಲೇನು ತೊಪ್ಪೋಡು ಬಂದಿನ ಉದ್ದೇಶದಿಂದ ನಾನು ಇಡಪಟ್ಟಿ ನಮ್ಮ ಇನ್ನು ಇಡಬೈದು ಅಂತ ಬಂದಿತ್ತು. ವೀಕ್ಷಕರೇ, ತುಲೆ ಮಸ್ತ್ ಪೊರ್ಲುಡು ಪಾತೆರಿಯರು ಒಂಜಿ ಎಲ್ಲೆಲ್ಲಿ ನಮ್ಮ ಕ್ಯಾಂಟೀನಿನ ಮಲ್ತೊಂದುಲ್ಲೇರ ಅಕಲ್ ಏನು ತೋಪೋಡು ಪಂಪಿನ ಉದ್ದೇಶ ಮೆರ್ನಲ್ಲ ಆದುಂಡು. ಅಂಚಿನ ನಮ್ಮ ಕಾರ್ಯಕ್ರಮ ಅವೇ ಸ್ಪಂದನದ ಒಂದು ಹೊಸತ್ತೊಂಜಿ ಕಾರ್ಯಕ್ರಮನೇ ಪನೋಲಿ, ಸ್ಪಂದನ ಗಲ್ಲಿ ಫುಡ್. ರಘುವೀರ್ ನಾಯಕ್ ಈ ಒಂದು ಉದ್ಯಮವನ್ನು ಏತು ವರ್ಷದ ಇಂಚು ಮಲ್ತೊಂದಿಲ್ಲ? 30 ವರ್ಷ ಇಂಚು ಮಲ್ತೊಂದಿಲ್ಲ. ಒಂದೇ ಬೆಲೆ ದುಂಬು ದಾದ ಮಲ್ತೊಂದಿರ್ತಾರೆ. ಒಂದು ಜೀನ್ಸದ ಅಂಗಡಿ ಬೆಲೆ ಇತ್ತೆ, ಅವನೊಂದು ಸುಮಾರು ವರ್ಷ ಇತ್ತೆ. ಅವು ಬಿಡಬೇಕು ಒಂದು ಸ್ವಂತ ಮಲ್ಪ ಒಂದು ಮನಸ್ಸಾಂಡು ಐಕೆ ಸ್ವಂತ ಒಂಜಿ ಮನಸ್ಸು ಎಲ್ಲ ಕಾಡು ಉಂಟೋಡು ಮನಸ್ಸು ಸ್ವಂತ ಮಲ್ಪುಗ ಬಂದು ಮನಸ್ಸಾಂಡ ಐಕಿರಿ ಇರ್ನೇ ಕಾಡು ಉಂಟೋಡು ಬಂಪಿನ ಉದ್ದೇಶುಡು ಒಂಜಿ ಎಲ್ಲೆ ಮಟ್ಟದ ಮಲ್ಲ ಮನಸ್ಸದ ಒಂಜಿ ಕ್ಯಾಂಟೀನ್ ಬಾರ್ದಾರ. ಅದೇ ನೆಟ್ಟಿತ್ತೆ ಬೇರೆ ಬುರ ಎಂಚ ಅವನು ಬೇರೆ ತೊಂದರೆ ಲೈಕ್ ಅವನು ಎಂಕಲ್ಲ ಬಂದ ಚೀಪ್ ರೇಟ್ ಎಲ್ಲ ಜನಕ್ಕೆಲ್ಲ ದುಡ್ಡು 100 ಬಂದ ಒಂದಿಜ್ಜಿ ಚೀಪ್ ರೇಟ್ ಕೊಡೋದಿಲ್ಲ ಎಂಕಲ್. ಎಂಕಲ್ ಈ ಸ್ಪಂದನ ವಾಹಿಂದ ಗಲ್ಲಿ ಫುಡ್ ಕಾರ್ಯಕ್ರಮ ಉಂಟು. ದಾರ ಒಂದು ಸ್ಪೆಷಲ್ ಐಟಮ್ ಎಂಕಲ್ಲಿ ಬೋರ್ಡು ಇರ್ನ ಮೂಲ ಸ್ಪೆಷಲ್ ಐಟಮ್ ದಾದ ಸ್ಪೆಷಲ್ ಐಟಮ್ ಅಂದ್ರೆ ಚಟ್ಟಂಬಡೆ. ಚಟ್ಟಂಬಡೆ ಒಂದು ಚಟ್ಟಂಬಡೆ ಒಂಜಿ ಕೇನ್ವೆ ಚಟ್ಟಂಬಡೆ ಚಟ್ಟೆದಾಯಿ ಗುಪ್ಪು ಬೇಯಡ ಹಣ ಚಟ್ಟೆ ಆಗೋಡು ಒಂದು ದಪ್ಪದ ಇಂಡ ಚಟ್ಟೆ ಆಬುಜಿ. ಅದೇ ಒಂದು ಇರ್ನ ಫೇಮಸ್ ಫುಡ್. ಚಟ್ಟಂಬಡಿಗೆ ಈನ ಪೂರ ಪಾರ್ದು ಮಾಡ್ಬೋದು. ಐಕ್ ಕಡಲೆಬೇಳೆ, ಉದ್ದ ಪೂರ ನೆನೆತದ್ದು ಓಡು ನೆನೆತದ್ದು ಕಡೆಯದು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ ಅಪುರ ಪಾರ್ದು
ಚಟ್ಟೆ ಮಲ್ದಿ ಚಟ್ಟೆ ಮಲ್ದ ದೀನೇನೆ ಚಟ್ಟಂಬಡೆ ಅದೇ ಓಕೆ ಇರೆ ಮೂಲು ಇತ್ತೆ ಎಂಚ ಒಂದು ಇರ್ನ ಒಂಜಿ ಜೀವನ ಪನ್ಪಿನಿ ಜೀವನ ಶೈಲಿ ಇರ್ನ ಈ ದುಂಬು ಇಂಚಪ್ಪಾಗ ಒಂಜಿ ಕೊರೋನಾ ಪನ್ಪಿನ ಮಹಾಮಾರಿ ಬರ್ತನೆ ಅದಾಗ ಇರ್ ದಾದ ಮಲ್ತೊಂದಿರ್ತಾರೆ ಒಂಜಿ 3 ತಿಂಗಳು ಇಲ್ಲಾಡೆ ಇತ್ತೆ ಅಂಡ ಇತ್ತಿನ ದೊಡ್ಡ ಬರ ಕಾಲೆ ಅಂಡು ಅಪ್ಪಂಡೆ ಇರ್ ಮಸ್ತ್ ದೊಡ್ಡ ಮಲ್ತಿ ಇದಿತ್ತಾರೆ ದೊಡ್ಡ ಎತ್ತಂಡು ತೊಂದರೆ ಇಜ್ಜಿ ಅಂದ ಈಗ ಜೀವನದ ದಿನ ಮಟ್ಟದಲ್ಲ ಉಪ್ಪತ್ತು ಉದ್ದೇಜಿ ಬೈಜಿ ತೊಂದರೆ ಇಜ್ಜಿ ಇತ್ತೆ ಮೂಲು ಇತ್ತೆ ನೆಟ ತೂನಗ ಈ ಪೇಳ್ದು ರಿಕ್ಷಾ ಸ್ಟ್ಯಾಂಡ್ ಉಂಡು ಈ ಪೇಳ್ದು ಪೂರ ಈ ಪಾರ್ಕಿಂಗ್ದ ವ್ಯವಸ್ಥೆ ಮಲ್ದಿರು ಮುಲ್ಪ ದಾಲ ಇರೆಗೆ ಸಮಸ್ಯೆ ಉಂಡ ಮುಲ್ಪ ಏನು 30 ವರ್ಷ ಇದ್ದು ಬಂದಿಲ್ಲ ರೀ ಅಂಚೆ ಅದು ಏನೆಲ್ಲ ತೊಂದರೆ ದಾಲ ಇಜ್ಜಿ ಇರುತ್ತೆ 30 ವರ್ಷದ నుంచి ಮೂಲೆ ಉಲ್ಲರ್ ಅನ್ಪಾರ ಇರೆ ದಾಯಿಗೆ ಒಂಜಿ ಬ್ಯಾತೆ ಪ್ಲೇಸ್ ಒಂಚೂರು ಮಲ್ಲ ಮಲ್ತದ ಎಡ್ಡೆ ಮಲ್ತದ ಒಂಚೂರು ಪಾಶ್ ದಾಲ ಮಲ್ಪೊಲಿ ಬಂದಿರಿಗೆ ಮನಸ್ಸು ಬೈಜ ಈಗ ನೆಟ್ಟೆ ಪೋಡವನ್ನು ಬಂದು ಮನಸ್ಸು ದೇವಾನ ಈಗ ಅಜ್ಜ ನಕಲು ಅಮ್ಮೆ ನಕಲು ಪೂರ ಮೂಲೆ ಬೇರೆ ಮಾಡ್ತೀವಿ ನಕಲು ಎಲ್ಲ ಮೂಲೆ ಬೇರೆ ಮಾಡ್ತೀವಿ ಒಂಜಿ ಮನಸ್ಸು ಸರ್ ಅಂಚಿನ ಕೆಲವು ವಿಷಯ ತೆರಿಪಾರೆ ಇರ್ನ ತಿಂಡಿ ಮುಲ್ಪ ದಾದ ಮಾತ ತಿಂಡಿ ಮಲ್ಪುವ ಇಂಕಲ್ಲ ಕಾಂಡೆದ ಐಟಮ್ ಬೇತೆ ಕಾಂಡೆ ಅಪ್ಪ ಉಂಡು ನೆಯ್ಯಪ್ಪ ಬನ್ಸು ಒಕ್ಕ ಉರ್ದದ ವಡ ಉಂಡು ಅವು ಎಷ್ಟು ಹೋಗ್ಬೋದು ಮಾತ್ರ ಹಿಂಗೆಲ್ಲ ಒತ್ತದ 10 ರೂಪಾಯಿ ಮೂಜಿ ಲೆಕ್ಕ ಮಾರೋಲ್ಲ ಏನು ಮೂಜಿ ಒಲ್ಲ ಇಜ್ಜಿ ಒಲ್ಲ ಕೊಡ್ಬೀಜಿ 10 ರೂಪಾಯಿ ಮೂಜಿಯನ್ನು ಕರಂದಿಲ್ಲ ಅಲ್ಲೆಲ್ಲ ಲಾಸ್ ಹಾಕೊಂಡು ಆನಲ್ಲ ಜನಕ್ಕೆಲ್ಲ ಒಂಜಿ ತಿನ್ನಡು ಅದೇ ಪಾಪ ನಮ್ಮ ದುಂಬು ಎಂಚ ರೇಟ್ ದಿವತ್ತನ ನಮ್ಮ ಒಂದು ಜನಕ್ಕೂ ಜಾಸ್ತಿ ಬತ್ತಿರ ಬಂದು ನಮ್ಮ ಒಂದು ಜಾಸ್ತಿ ಮಲ್ಪರೆ ಬಲ್ಲಿ ಆಪಲ್ಲ ಒಂಜೇ ಲೆಕ್ಕ ರೇಟ್ ಅದೇ ಓಕೆ ఒక జాముళ్ళు సజ్జిగే వడ ఒక ಮುಂಚಿ ఒక ಸಂಜೂರ ಬಿಸ್ಕುಟ್ ರೊಟ್ಟಿಂಡು ಸಂಜೂರ ಒಟ್ಟು ಪಂಡಿರೋ ಟೋಟಲ್ ಏತ್ ಬಗ್ಗೆ 20 ಮೂಜಿ ಐಟಮ್ ಈರೆ ಮಲ್ಪುನ ಒಂದು 10 ಪಿದೇರ್ದು ಕನ್ಪಿನ ಅತ್ತು ಇಲ್ಲಡ್ ರೆಡಿ ಪೂರ ಮೂಲೆ ಪೂರ ಮೂಲೆ ಅಪ್ಪಂಡಿರೋ ಒಂದು ಕಾಂಡೆ ಏತ್ ಬರ್ತು ಬರ್ಪರೆ ಏತ್ ಬರ್ತು ಇರೋ ಒಂದು ಕ್ಯಾಂಟೀನ್ ಓಪನ್ ಓಪನ್ ಆಗ್ಬೋದು ಇಡಮ ಗಂಟೆ ಓಪನ್ ಆಗಿ ಬೊಕ್ಕ ಮುತ್ತೆ ಸ್ಟಾರ್ಟ್ ಮಲ್ಪುನ ಅತ್ತು ಇಲ್ಲಡ್ ಇರೋ ಮಲ್ಪು ವಸಂ ಬರ್ತಾರೆ ಒಲ್ಲಾಡ್ದಲ್ಲ ಬೈಪನದಲ್ಲ ಕಡೆಯನ್ನು ಮಾತ್ರ ಇಲ್ಲಾಡು ಹಿಟ್ಟು ಉರ್ದುದ ಹಿಟ್ಟು ಚಟ್ಟಮಡೆ ಹಿಟ್ಟು ಪೂರ ಕಡೆದು ಕನ್ಪೆ ಕಾಂಡೆ ಇದೇ ಒಂಜಿತ್ತೆ ರೆಸ್ಟ್ ಬಂದ್ಪಿನ ಈ ಮಧ್ಯಾಹ್ನದ ಪುರ್ತದಲ್ಲ ರೆಸ್ಟ್ ಉಂಡ ಅರ್ಧ ಗಂಟೆ ರೆಸ್ಟ್ ಮಾಡ್ಬೇಕು ಅದು ಮಧ್ಯಾಹ್ನ ಬೊಕ್ಕದ ಇರ್ನ ಏನ ಪೂರ ಫುಡ್ ಬಂದು ಮಧ್ಯಾಹ್ನ ಪಕ್ಕದೇನೋ ಗೋಳಿ ಬಜ್ಜಿ ಹಾಕೊಂಡು ಕೋಡಿ ಹಾಕೊಂಡು ಮುಂಚಿನ ಬಜ್ಜಿ ಹಾಕೊಂಡು ಚಟ್ಟಮಡೆ ಹಾಕೊಂಡು ಸಮೋಸ ಹಾಕೊಂಡು ಸಮೋಸ ಬಂಡ ಸಾಯಿಪೇರ್ನಾಗಲಿಕ್ಕೆ ಉಪವಾಸ ಟೈಮ್ಗಳು ಎಷ್ಟು ಹೋಗ್ಬೋದು ಸಮೋಸ ತೋಪಲೆಗೆ ಭಾರಿ ಫೇಮಸ್ ಇರ್ನ ಸಮೋಸ ಅಂದವು ಓ 400-500 ಸಮೋಸ ಬೋಪುನೊಂದು ಒಂದು ಪಂಡ ಈರೆ ಮಲ್ಪುಂಡು ಈರೆ ರೆಡಿ ಮಲ್ಪುಂಡು ಒಂದು ಇಂಚ ಲೇಯರ್ ಪುರ ಇಂಚ ಪುರ ಮಲ್ತದ್ದು ಓಕೆ ನೆತ್ತಗಿನೇ ಪುದರ್ ಈ ಸಮೋಸದ ಒಂಜಿ ಸಮೋಸ ಮಲ್ಪರಿ 3 ಜನ ಬೋಡು ಅದಾಯ್ಗು ಮೊಟ್ಟಿದ ದಿವರೆಗೆ ಒಂಜಿ ಮಸಾಲೆ ಪೌಡ್ರಿಗೆ 1 ಜನ ಬಿಡ್ರಿ ಓ 3 ಜನ ಒಂದು ಸಮೋಸ ಬರ್ಬೋದು ಇರೋ ಒಂದು ದಿನಕ್ಕೆ ಏತ್ ಸಮೋಸ ಬೋಪು ಈಗೆಲ್ಲ ಮತ್ತೆ ಸೀಸನ್ ಮತ್ತೆ 500 ಅಂಚೆ ಹೋಗ್ಬೋದು ಜಿಡ ಒಂದು 200 ಆ ಸಮೋಸದ ಪುದರೇನು ಪಟ್ಟಿ ಸಮೋಸ ಉಂಟು ಓ ಪಟ್ಟಿ ಸಮೋಸ ಪಟ್ಟಿ ಸಮೋಸ ಬೊಕ ಚಟ್ಟೆ ಚಟ್ಟಂಬಡೆ ರಡ್ ಭಾರಿ ಫೇಮಸ್ ಬೊಕ ಬಾಂಬು ಜಾಮುದಾಲ ಉಂಡ ಅವು ಒಂದು ಪೋಪುಂಡು ಆತ ఉంది ಈ ಮುಲ್ಪದಾಗ ನಮ್ಮ ಕಾಪು ಪರಿಸರದಾಗ ಮಸ್ತ್ ಲೈಕ್ ಮಲ್ಪುನ ತಿಂಡಿವು ಮುಂಚೆಲ್ಲ ಚಟ್ಟ ಮಾಡಲು ಮತ್ತೆ ಬಯ್ಯೆಲ್ಲ ಬರ್ತವು ಪುರ 90 ಬಾಣಗಳು 90 ಬಾಡ್ನಗಲೇ ಈ 90 ಬಾಡ್ನಗಲು ಬಂದಿರ್ತದೆ 90 ಬಾಡ್ನಗಲು ಪನ್ನ ನೀರಿಗೆ ಒಂಚೂರು ತೆಲ್ಕಿ ಬರ್ತನು ಅದೇ ಈ 90 ಬಾಡ್ನಗಲು ಬರ್ತದಿರಿಗೆ ನೆರ್ತಿನ ಸಂಗದ್ದಲ್ಲ ಉಂಡ ನೆರ್ಪೇರು ನಮ್ಮ ನೆರ್ಪೇರ ಐಕಿ ಏನಲ್ಲ ಬೀರ್ ನೆರ್ಪಾರ అంటే ಚಟ್ನಿ అంటే ಜಾಸ್ತಿ ಮಾಡ್ರ ಅಂತಾರೆ ಆಮೇಲೆ ನಾನು ಅಕಲ್ ಉಪ್ಪಾಡಬಲ್ಲ ಅತ್ತತ್ತೆ ಅಕಲ ಒಂದು ಸ್ಟೈಲ್ ಎಂಚು ಬರ್ತದ ಒಂಚೂರು ಬಟ್ರೆ ಕೊರ್ಲೆ ಬಟ್ರೆ ಒಂದು ಕೊರ್ಲೆ ಬಟ್ರೆ ಒಂಚೂರು ಒಂಚೂರು ಚಟ್ನಿ ಖಾರ ಆತನು ಅದೇ ಸಮ ಮಲ್ದರಲ್ಲಿ ಇರು ಬಟ್ರೆ ಚಟ್ನಿ ಖಾರ ಆತನು ಇರ್ನ ಒಂಚೂರು ಪಾಲು ಚಟ್ನಿ ಹೇಳ್ಬೇರು ಪಾಲು ಇರ್ನ ಒಂಜಿ ಮೋನೆ ತೋನಾಗ ಇರ್ ಜನಕುಲೆಗೆ ನೆರ್ಪಿನ ಕಲೆಗೆ ಇಜ್ಜಾರು ಅದೇ ಕಂಡೆ ದೇ ಬಂದಿರ ಎದಲ್ಲ ತೆಲ್ತೊಂದೇ ಪೋರಿ ಏರ್ ಬತ್ತಂಡಲ್ಲ ಅದೇ ಅದಾಗ ಇರೆಗ ಆ ಒಂಜಿ ಹಸನ್ಮುಖಿ ಅಂದ್ರೆ ಹಸನ್ಮುಖಿ ತರಬೇಕು ಹಸನ್ಮುಖಿ ಭಟ್ರು ಬಂದ 24 ಗಂಟೆ ತೆಲ್ತಂದೇ ಇಲ್ಲ 24 ಗಂಟೆಲಿ ತೆಲ್ತೊಂದಿಪ್ಪೋರು ಜೆತ್ತಿನದಾಗ ಜೆತ್ತಿನದಾಗ ಇಂಚ ತೆಲ್ತೊಂದಿಪ್ಪೋರ ಒಂದು ಎಡ್ಡೆ ಮಾತಾರ ಓಕೆ ನಿಕಲ ಮುಲ್ಪ ಇದು ಏತ್ ಜನ ಅಲ್ಲ ನಿಕಲ್ ಈಗ ಇರುವೇರೆ ಪಂಡ 6 ಮಾಲ್ ಮಲ್ಪಾರೇಗ ಇರು ಪುರಕ್ಕೆ ತೊಂದ್ರೆಗ ಆರ್ಡ್ರಿಗೆ ತಂದೆ
ಒಂಜಿ ಪ್ಲೇಟ್ ತಿಂಡಿಗೆ ಮುಲ್ಪ ಏತು ರೂಪಾಯಿ ಮಾಡುವ 10 ರೂಪಾಯಿ ಮಾಡುದು 10 ರೂಪಾಯಿ ಐಟಿ ಏತು ಬರ್ಪುಂಡು ಇತ್ತೆ ಚಟ್ಟಂಬಡೆ ಅಂಡ ಐನ ಮೂಜಿ ಚಟ್ಟಂಬಡೆ ಮೂಜಿ ಕೊರ್ಪಾರು 10 ರೂಪಾಯಿಗೆ ಹಾಂ ಬೊಕ ಸಮೋಸ 10 ರೂಪಾಯಿ ಲಡ್ಡು ಕೊಡ್ಬೇಕು ಹಾಂ ಬೊಕ ಬಟಾಟ ಮಾಡಿ ಉಂಟು 20 ರೂಪಾಯಿ ಮೂಜಿ 20 ರೂಪಾಯಿ ಮೂಜಿ ಗೋಳಿ ಬಜೆ ಒಂಜಿ 20 ರೂಪಾಯಿಗೆ 10 ರೂಪಾಯಿಗೆ ಇದು ಬಂದದೆ ಐನ ಆಜಿ ಅಂಚೆ ಬರ ಓಕೆ ಅಪ್ಪ ಇರ ಮಸ್ತ್ ಚೀಪು ಇರಗೊಂಜಿ ಅನಿಸದಜ ಒಂಜಿ ರಪ್ಪ ಒಂಜಿ ಜನಕುಲು ಈತು ಬರೋದಿಲ್ಲ ಏನೋ ಒಂಜಿ 18 ರೂಪಾಯಿ 20 ರೂಪಾಯಿ ಮಲ್ಪೊಡು ಬಂತು ಅವು ಇಂಕ ಮನಸ್ಸಿಗೆ ದೇ ಬಂಡ ಎಲ್ಲ ಪಾಪದ ಯಾಕೆಲ್ಲ ಪಾಪಲಕ್ಕೆ ತೋಜಿನಿ ಗಿಡಕ್ಕಿಲ್ಲ ಉಪ್ಪಡೋನು ಖಂಡಿತ ಯಾಪಲ್ಲ ನಮ್ಮ ಜನಕುಲಿಗೆ ದ್ರೋಹ ಮಲ್ಪರೆ ಬಲ್ಲಿ ಅನ್ಯಾಯ ಮಲ್ಪರೆ ಬಲ್ಲಿ ಅದೇ ನಮ್ಮ ಒಂಚೂರು ಮಿತ್ತು ಪೋಯ ಬಂದು ನಮ್ಮ ಅವೇನ ಏನನ್ಪಿರ್ ದಂಕರೆ ಬಲ್ಲಿ ಅದೇ ನಮ್ಮ ದುಂಬುದ ಎಂಚು ಎತ್ತನ ನಂಗೆ ದಿಕ್ಕಿನಯ್ಯೋ ದೇವೇರು ಕೋರಿನ ಏತ್ಲಯ್ಯೋ ಬಂದು ಓಕೆ ಅಪ್ಪ ನನ್ನ ಇರ್ನ ಫ್ಯಾಮಿಲಿದ ಬಗ್ಗೆ ಇರಿಗೆ ಏತು ಜನ ಜೋಕುಲು ಆನು ಒಂಜಿ ಪಂಡು ಒಂಜಿ ಇವೆಲ್ಲ 15 ಈನ ಮಲ್ತೊಂದು ಲೇರಕ್ಕೆ ಬರೀ ಚೋಳಮಂಡಲ ಫೈನಾನ್ಸಲ್ಲಿ ಪೊಣ್ಣು ಇಲ್ಲ ಅಕಲ್ಲ ಸಂಪೂರ್ಣ ಸಹಾಯ ಉಂಟು ಅಕಲ್ಲ ಜೋಕುಲ್ಲ ಇನಿ ಮುಟ್ಟ ಪಂತಜೇರು ಪಾಪ ಇವ್ರೊಂಚೂರು ಮಲ್ಲ ಹೋಟೆಲ್ ಪಾಡ್ಲಿ ಮಲ್ಲ ಕ್ಯಾಂಟೀನ್ ಪಾಡ್ಲಿ ದಾಲ ಪಂತಜೇರು ಈಗ ಬಲ್ಲ ಈಗ ನೆಟ್ಟೆ ಅವಳು ಬಂದು ಅಂಚೆ ಈಗ ಮಲ್ಲ ಆರಾಮದ ಬಿಡ್ಸಿ ಒಂದೇ ಯಾವ ಚೀಪ್ ರೇಟ್ ಇರ್ಕೊಂಡು ಒಂದೇ ಯಾವ ಅವು ಮಲ್ಲ ಮಂತ್ಕೊಳಗೆ ಅವು ರೇಟ್ ಜಾಸ್ತಿ ಮಾಡ್ಬೋದು ಜನಕಲ್ಲಿ ನಾವು ಕಿರಿಕಿರಿ ಅವಲಿ ತಗೊಳ್ಳೋ ಮೂಲ ಇವ್ರೊಂಜಿ ಮರದ ತಿರ್ತುಡುಲ್ಲ ರತೆ ಈ ಕಾಪುದ ಮೇನ್ ಪ್ಲೇಸ್ ಪಂಪನಲ್ಲಿ ಒಂಜಿ ಪಾರ್ಸೆಲ್ ಇರ ದಿನಕ್ಕೆ ಏತು ಬೋಪು ಪಾರ್ಸಲ್ ಒಂಜಿ ಸುಮಾರು ಬೋಪುಡು ಮಾತ್ರ ಇರುವ ಕಟ್ಟು ಅಂಚೆ ಅಂಚೆ ಪೌಂಡ್ ಕಾಂಡೆ ಒಂಜಿ ಪಾರ್ಸಲ್ ಬೋಪುಡು ಈ ಇಲ್ಲಿ ಕಟ್ಟದಾಗ ಸ್ಲ್ಯಾಬ್ ಬಣ್ಣ ಚೀಪ್ ಅತ್ತೆ ಐತೆ ಅಕಲ್ ಒಂಜಿ ಈ ಅಕಲಿಗೆ ಒಂದು 400-500 ರೂಪಾಯಿ ಪಾಡಿ ಆಡಲ್ಲ ಇರಟ ಅಕಲ್ 10 ರೂಪಾಯಿ ಮಸೂರು 20 ರೂಪಾಯಿ ರಡ್ಡು ಕಟ್ಟುವ ಪಂಜರ ತಿನ್ನಡು ಬಂದು ಅದೇ ಅವಲ ಒಂಜಿ ಎಡ್ಡೆನೆ ಬೇತೆ ಕೊಟ್ಟು ನಮ್ಮ ಒಂಜಿ ಕಟ್ಟುವ ಸೋಪಿನಾಡೆ ಒಂದು ರಡ್ಡು ಕಟ್ಟ ಸೊಂಡಾಗಲಿಗೆ ಭಾರಿ ಸೂಪರ್ ಆಪು ಅದೇ ಗೊತ್ತಂಡೆ ಎಂಕಲ್ ಇತ್ತೆ ಕಾಪು ಬಾಡು ಬಂದಾಂಡ ಸಂತೋಷಿರ್ ಕಾರಣ ಸಂತೋಷಿರ್ ಪಂಡೇರ್ ಇಂಚಿನ ಇರೋ ದೋಸ್ತಿ ಅವು ಇರೋ ದೋಸ್ತಿ ಸಂತೋಷಿರ್ ಪಂಡೇರ್ ಅಂಚೆ ಬತ್ತ ಆರ್ಲೆತ್ತೊಂದು ಇಡೆಗೆ ಬತ್ತೇರು ಅದೇ ನನ್ನ ಎಂಕಲಿಗೆ ಇರು ಸ್ಪೆಷಲ್ ತಿಂಡಿ ಬಂಡಾರತ ಆ ತಿಂಡಿ ಪಾರೋಡು ಎಂಕಲ್ ಇರುವೆರ್ಲ ಕೂಲ ಒಂದು ತಿನ್ನೋಡು ಆಯ್ತ ಬಗ್ಗೆ ಟೇಸ್ಟ್ ಪನೋಡು ಅದೇ ಅದ ಜನಕುಲಿಗೆ ಮನದಟ್ಟ ವಾ ಬಟ್ರೆನ ತಿಂಡಿ ಸೂಪರ್ ಏ ಬಾಂಡು ವೀಕ್ಷಕರೇ ದಯತಡ ಸಂತೋಷ್ ಮುನ್ನ ನಮನ ಇಡೀ ಕಾಪು ಮುಟ್ಟ ಬರ್ಪಾದೇರು ನನ್ನ ಭಟ್ರ ತಿಂಡಿ ಪೂರ ಪಾಡುವರಿಗೆ ಆ ತಿಂಡಿನ ಕುಲೋ ಒಂದು ಎಂಕಲು ತಿಂದು ಆಯ್ತ ಬಗ್ಗೆ ಟೇಸ್ಟ್ ಬಂತ ಬಲೆ ತಿನ್ಕ ವೀಕ್ಷಕರೇ ನಮ್ಮ ಆರ್ಡ್ರ್ ಮಲ್ತ ಭಟ್ರನ ಕ್ಯಾಂಟೀನ್ಗೆ ತಿಂಡಿ ಬರೋದೊಂದು ತುಲಿ ಬಾರಿ ಮಲ್ಲ ಕಟ್ಟು ಬಂದು ನೋಡಿ ಓ ಪಂಡಾಟ ಉಂಟು ಅದೇ ತುಲೆ ಓ ಒಂದು ಬಾರಿ ಮಲ್ಲ ಮುಂಚೆ ಬಾರಿ ಎಂಚೆ ಕಾರುಂಡ ಕಾರುಂಡು ಇರು ಬುಕ್ ಮೇರು ಬೋರ್ಡ್ ಬಂದು ಕಾರ ಮಲ್ಲ ಇರೋದು ಇಜ್ಜದೆ ಸಂತೋಷರೇ ಪಸಲ್ಲೆ ಸಂತೋಷ್ ಮುನ್ನಿ ಹಾಂ ಚಟ್ಟಂಬಡೆ ಉಂಡಿ ಫೇವ್ರೇಟ್ ಅದೇ ಚಟ್ಟಂಬಡೆ ಫೇವ್ರೇಟ್ಗೆ ದೇ ಪಂಡ ಮೇರೆ ಗೊತ್ತುಂಟು ಮುಲ್ತ ಚಟ್ಟಂಬಡೆ ಆ ಚಟ್ಟೆ ಆಂಡಲ ಬಾರಿ ಫೇವ್ರೇಟ್ ಬಂದು ಯಾಕಡೆ ಆರ್ಲ ಬಂಡೆ ಇತ್ತೆ ಮೇರ್ಲ ಬಂಡೆ ಸಂತೋಷರೇ ತಿನ್ಲಿ ನಮ್ಮ ತಿಂಡ್ರಿಗಂತೆ ಬೈದಿನಿ ದೇ ಪಂಡ ಭಟ್ರನ ತಿಂಡಿ ತಿಂದು ನಮ್ಮ ಟೇಸ್ಟ್ ಎಂಚು ಉಂಡು ಬಂದು ಪನೋಡು ಅದಾಗ ತುಯ್ನಕಲು ಇಡೀ ಕಾಪು ಬತ್ತಿನಕಲು ಮೆರ್ನಾಡೆಗೆ ಬತ್ತದು ತಿಂಡಿ ತಿಂದೇ ಹೋಗ್ಪೇರು ಅದು ಬಂದ್ಪೇರು ಹೆಂಗೆ ಸ್ಪಂದನ ಟಿವಿ ಗಲ್ಲಿ ಫುಡ್ ತುಯ್ಯ ಮಾಲೆ ಬಾರ್ ಲೈಕ್ ಮಾಡ್ತೀರಿ 6 ಚಟ್ಟಂಬಡೆ ಆಯ್ತು 10 ರೂಪಾಯಿಗೆ ಮೂಜಿ ಗೊರ್ಪೇರಿಗೆ ಇದು ಸ್ಪಂದನ ಟಿವಿ ದಗ್ಲು ಬಂದೇಡು 10 ರೂಪಾಯಿ 4 ಗೊರ್ರೆಗ್ಲ ತಯಾರಿಲ್ಲ ಅದೇ ಖಂಡಿತ ಚಟ್ಟಂಬಡೆ ಬಾರಿ ಕಡಕ್ ಅದು ರೋಸ್ಟ್ ಅದು ಟೇಸ್ಟ್ ಉಂಟು ಚಟ್ಟಂಬಡೆ ರೋಸ್ಟ್ ತಿನ್ನ ಟೇಸ್ಟ್ ಖಂಡಿತ ಎಂಚ ಸೂಪರ್ ಈ ಬಯ್ಯದ ಹೊರ್ತು ಚಟ್ಟಂಬಡೆ ತಿಂದು ಒಂಜಿ ಒಟ್ಟು ದಾಲ ಪಾಡ್ನ ಅಭ್ಯಾಸ ದಾಲ ಅದೊಂದು ಪಾಡ್ಗ ಅಂದ್ರೆ ಬಂಡ ಏನೋ ತಿಂಡಿ ಅದು ಫೇಮಸ್ ಪಾಂಡಾಟೆ ಪಾಡ್ದೇವೆ ಒಂಜಿ ಗೋಳಿ ಬಜ್ಜಿ ಹೌದೇಗಿ ಒಂಜಿ ಬಾಡಿ ದೃಷ್ಟಿ ದೇ ಗೊತ್ತುಂಡೆ ಇರ್ನ ಮಿತ್ತದ ಮೋಕೇಡು
ಯಾರನ್ನ ಕಾಣೆ ಬಣ್ಣನೆ ಬಂಡಿ ಅಲ್ಲೇ ತುಲಿ ಬಾರಿ ದೋಸ್ತಿ ಅಂಡ ಇದು ಎಂಕ್ ಬಾರ್ಜಿರಾರು ಗಿರೆಗೆ ಒಂಜಿ ಒಂಜಿ ಗೋಳಿ ಬಜೆ ಮಾಡಿ ನಂಗೆ ಹೆಂಗೆ ಬಂದದ್ದು ನಮಗೆ ಬಂಡೆ ನಮಕ್ ಬಾಂಡ ರದ್ದು ಪರ್ತದಿ ನೋಡುವಂಥದ್ದು ಬಣ್ಣ 90 ಬಂಡರದ ಐಕ್ ರಪ್ಪರ್ ಗೋಲಿ ಬಜೆ ಅಂತ ಅಂಚನ್ 90 ಗೋಳಿ ಬಜೆಗೆ ಎಡ್ಡೆ ಕಾಂಬಿನೇಷನ್ ಆಗ್ಬಿಡ ಗೊತ್ತು ಎರಡು ಹಿಂಗೆ ನೋಡಿ ಎರಡನಿಗೆ ಅಂದ ಬಿಟ್ರ ಮುಂಚಿಗೆ ಸಂತೋಷದ ನಿಜ ಈರು ಮೂರ್ತುರ್ದು ಏತ್ ತಿಂಡಿದಾರ ಪಸಂ ಪೋಪರ ಇರ್ಲಾದು ಅತ್ತು ಮೂಲೆ ತಿಂದು ಬೋಪಿನ ದಿನಕ್ಕೂ ಒಂಜಿ ಸರಿ ಆಣಲ ಇಡೆಗೆ ಬರ್ಪಾರ ವಾರಕ್ಕೆ ಒಂಜಿ 2-3 ಸಲ ಬತ್ತಾನಲ್ಲ ಮತ್ತೆ ಪಾರ್ಸಲ್ ಸೋಪೆ ದೇವಣ್ಣ ಮೂಲು ವೆರೈಟಿ ಉಪ್ಪು ಎತ್ತುವಲೆ ಅಂಗಡಿ ಗಿಂಜಾಂಡಲ್ಲ ಅಲ್ಲ ಐಟಮ್ಸ್ ಏತುಂದುಲೆ ನಮ್ಮ ಪಿದೇಡ್ದು ನನಗೆ ಒಂದು 3 ದಾಲ್ ಉಪ್ಪು ಅಂದೆ ನೋಡಿ 3 ಬತ್ತಿ ಬಕ್ಕನೆ ಗೊತ್ತು ಚಟ್ಟಂಬಡೆ ಸಜ್ಜಿಗೆ ವಡೆ ಸಮೋಸ ಅಂಚ ವೆರೈಟಿ ಉಂಟು ಅಂದು ಬೊಕ್ಕ ಇತ್ತದ ಈ ಜವಣೀರ್ ಪುರ ಈ ಯೂನಿಯನ್ ಪುರ ಕೆಲವರು ಲೈಕ್ ಮಲ್ಕೊಂಡು ಕಮ್ಮಿ ತೋಜು ದೇ ಗೊತ್ತನೆ ಎಬ್ಬ ಒಂದು ಬೊರ್ಚಿ ಅಕಲಿಗೆ ಒಂಚೂರು ಮಲ್ಲ ಒಂಜಿ ಆ ಗ್ಲಾಸ್ ಉಪ್ಪುನ ಒಂಜಿ ಹೋಟೆಲ್ ಬೋರ್ಡು ಆ ಹೋಟೆಲ್ ಒಂದು ಚೇರ್ ಒಂಜಿ ವೆಯ್ಟರ್ ಬೋರ್ಡು ಅಂಚೆ ಅದೇ ಆಂಡ ನಂಗೆ ಎಡ್ಡೆ ಫುಡ್ ತಿಕ್ಕುನಿ ಮೂರ್ಪನೆ ಬೇತೆ ಒಲ್ಪಲ ತಿಕ್ಕು ಚೀಪ್ ಆ್ಯಂಡ್ ಬೆಸ್ಟ್ ಅವಳು ತುಲೆ 10 ರೂಪಾಯಿಗೆ ಮೂಜಿ ಕೊರಪೇರು ಖಂಡಿತ ಅದು ಓಲ್ಲ ಕೊರಪುಜಿ ಸಂತನ್ನ ತುಲೆ ವ್ಯವಹಾರದ ಒಂದು ಟೈಮ್ ತುಲೆ ಕಾಂಡೆ 2-3 ಆಜರ 7 ಗಂಟೆ ಮೇಡ ಮಾತ್ರ ಪಂಡ ಅರ್ನ ಆ ಟೈಮ್ ಡರ್ ನಮಗೆ ಉಂಟು ಇದು ಬೇತೆ ಹೋಗಣಲ್ಲ ಆಜರ ಗಂಟೆ ಹಿಡ್ದು 7 ಗಂಟೆ ಬೊಕ್ಕ ಇದ್ರ 10 ಗಂಟೆ ಮಟ್ಟ ಚಾಲ್ ದೀಪಿನಪ್ಪು ಖಂಡಿತ ಅರ್ನ ಆ ಟೈಮ್ ಅರ್ನ ಬೇರೆ ಮುಗ್ಗಿ ಉಂಟು ಅಂಚ ಅಂಚತೆ ಬೊಕ್ಕ ಅದೇ ದೀಪಣ್ಣ ಆಡ್ತಲೆ ಎಂತೆಲ್ಲ తెలుతుంది కాండెడ్ పయ్య ఆరు బండి ఇక్కడ యాని 24 గంటలు తెలుపు అని ನನ್ನ ಜೆಪ್ಪು ನಲ್ಲ ಪೋಂಜಿ ಫೋಟೋ ಎತ್ತು ಬಸ್ ಬೋರ್ಡ ಪುನಃ ಅದು తెలుతుంది ಜೆಪ್ಪು ಇರ ಹೂ ಮತ್ತು ತಿಂಡರಿ ಇದು ಚಟ್ಟಂಬಡೆಲ್ಲ ಒಂಜಿ ಸಮೋಸ ಒಂಜಿ ಏನು ಸಮೋಸ ಬಂಡೇರು ಬಾರಿ ಫೇಮಸ್ಗೆ ಮೂಲು ಖಂಡಿತ 500-600 ಪಾರ್ಸೆಲ್ ಹೋಗೋಂಗೆ ಅವಿದ್ದೆ ಪಾಸ್ತಾ ಟೈಮ್ ಫುಲ್ ಡಿಮಾಂಡ್ ಉಂಟು ಡಿಮ್ಯಾಂಡ್ ಖಂಡಿತ ನಮ್ಮ ಮುಸ್ಲಿಂ ಜಾಸ್ತಿ ಕೊನ ಪೇರು ಜಾಸ್ತಿ ಬಯ್ಯದ ಪೊರ್ತಿದ್ದೆ ನಾನು ಪಾಸ ಪಡ್ಪಿನ ಪೊರ್ತು ಮಸ್ತ್ ಜನ ಬರ್ಪೇರು ಅಂಚಾದರೆ ಈಗ ಆಜರ 7 ಗಂಟೆ ಮುಟ್ಟದಿನ ಬೇರೆ ಅಯ್ಯವು ಇಲ್ಲಿಗೆ ಏನು ಜನ ಕರೆದಿ ಬಾತಿರು ಮಜೂರು ಮಜೂರು ಮೂಲೆ ಮಜೂರು ಉಳಿಯಾರು ಗ್ರಾಮ ಮಜೂರು ಗ್ರಾಮ ಉಳಿಯಾರು ಊರು ಓಕೆ ಮಸ್ತ್ ಖುಷಿ ಆಂಡ್ ದಯಮಾನದಲ್ಲಿ ಇಂಚಿನ ಒಂಜಿ ಎಲ್ಲೆಲ್ಲಿ ನಮ್ಮ ಈ ಕ್ಯಾಂಟೀನ್ ಉನಿಯನ್ ನಮ್ಮ ತೋಪ ಜನಕುಲಿಗೆ ಇದ ಮುಟ್ಟ ಗೊತ್ತಿಪ್ಪುಚ್ಚಿ ಓಲು ಒಲ್ಪ ಈನ ಸಿಕ್ಕುನು ಬಂದು ಅದೇ ಇಂಚ ತೋಪ ಅಂಡ ಜನಕುಲ ಟಿವಿ ತೂದಾಂಡ್ಲ ಖಂಡಿತ ಇಡೀ ಹೊರ ಬರ್ಪೇರಿ ಅದನ್ನ ಕಾಪುಡು ಇದು ನಮ್ಮ ಇದು ಯಾನ್ಲಾತಿ ಕಾಪುಗು ಈತು ವರ್ಷದಂಚಿ ಬರಂದುಲ್ಲೆ ಬತ್ತುವಪ್ಪೆ ಅಣ್ಣ ಮೂಲೊಂಜಿ ಕ್ಯಾಂಟೀನ್ ಉಂಡು ಈತು ಕಮ್ಮಿ ರೇಟ್ ಈ ಫುಡ್ ತಿಕ್ಕೊಂಡು ಪಂಪಿನ ವಿಷಯನೇ ಗೊತ್ತಿಪ್ಪುಜಿ ಅದೇ ಎಲ್ಲಿ ಅಂಗಡಿ ಮಾರ್ಕೆಟ್ ಮಾಡ ಆ್ಯಡ್ ಕೊಡ್ತು ಆಗಲು ಪ್ರಚಾರ ಬೈಕ್ ಅಲ್ಲ ನಮ್ಮ ಸ್ಪಂದನ ಟೀಮ್ ಮ್ಯಾನೇಜ್ಮೆಂಟ್ಗೆ ನಮ್ಮ ಧನ್ಯವಾದ ಮಂಡ ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಮಲ್ಪ್ಲೇ ಬಂದಾಗಲು ನಮ್ಮನ್ನು ಬೆರಿತಟ್ಟದು ಪ್ರೋತ್ಸಾಹ ಕೊಡ್ತೇವೆ ಖಂಡಿತ ಅಂಚೆ ಅದು ನಮಗೆ ಇಂಚಿನ ಮಲ್ಪುಗ ಬಂದು ನಮಗ್ಲ ಮನಸ್ಸು ಖಂಡಿತ ವೀಕ್ಷಕರೇ ಕೇಂದ್ರತ ಸಂತೋಷ್ ಅಣ್ಣನ ಬಾರಿ ಮನಸ್ಸದ ಪಾತೆರ ಮಾಮಲ್ಲ ಪಾತೆರ ಬಂದದಿ ತುಲೆ ಈತೆಲ್ಲ ಕ್ಯಾಂಟೀನ್ ಆಂಡ್ಲ ಅವರೊಂಜಿ ಅವೇನು ವೆಯ್ಟೆಡ್ ಬಾರಿ ಒಂಜಿ ಏನಂತೀರು ಪುಗರ್ತದ ಪುದರ್ಡ್ ಬಾರಿ ಶೋಕುಡು ಅರ್ನ ಬಗ್ಗೆ ಕೆಲವು ವಿಷಯ ಪಂಡೇರು ವೀಕ್ಷಕರೇ ನಿಖಿಲ್ಲ ಕಾಪು ಪಿನಿ ಬತ್ತಾಡ ಒಂದು ಮೇನ್ ಜಂಕ್ಷನ್ ನಮ್ಮ ಕಾಪು ರಿಕ್ಷಾ ಸ್ಟ್ಯಾಂಡ್ದ ಬದಿ ಕಾರ್ ಸ್ಟ್ಯಾಂಡ್ ಬೊಕ ಆಟೋ ಸ್ಟ್ಯಾಂಡ್ ಉಂಡು ಐತೆ ಮಿಡ್ಡು ಮೆರ್ನ ಒಂಜಿ ಕ್ಯಾಂಟೀನ್ ಉಂಡು ಖಂಡಿತವಾದ್ಲ ನಿಖಿಲ್ ಬರೋಡಿ ಬತ್ತದ ಈ ಮುಲ್ತ ಚಟ್ಟಂಬಡೆ ಭಟ್ರೆನ ಬಾರಿ ಫೇಮಸ್ಗೆ ಮಸ್ತ್ ಪಾರ್ಸೆಲ್ ಹೋಗ್ಕೊಂಡು ಮುಲ್ಪೋಗುರ ನಿಖಿಲ್ ತಿಂದು ಎಂಕಲಿಗೆ ಫೋನ್ ಮಲ್ತು ಬರೋಡು ಎಂಚ ಆತಂದು ಈ ಕಾರ್ಯಕ್ರಮ ಬಂತು ಸಂತೋಷನ ಕಡೆಯದ ಅದಕ್ಕೇನು ಏನೊಂಜಿ ದೇವಣ್ಣ ಮಸ್ತ್ ಪಾತ್ರೆ ಇರ್ತಂಡು ಪಾತ್ರೆಗೆ ನಂಗೆ ಏನನ್ಪೇರು ಅರ್ಧ ಗಂಟೆದ ಕಾರ್ಯಕ್ರಮ ಪೂರ ಪಾತ್ರೆ ಈನ ಪಾತ್ರೆ ಒಂದು ಅನ್ಪೇರು ಅದೇ ಇರೇ ಮದ್ಮೆ ಆತ ಅಂದು ಏಜ್ ಒರಿ ಆಣ್ ಅದು ಈನ ಮಲ್ತು 3 ವರ್ಷ ಶಾಲೆಗೆ ಬಂದು ಇದು ಇಲ್ಲಡೆಗೆ ಬಂದಿಲ್ಲ ಶಾಲೆ ಹೋಗಿದ್ದೀನಿ 3 ವರ್ಷ ಆಯ್ನಾತಿ ಅಂಚ ಇದು ಆ ಬಾಲೆಗೆ ಮುಲ್ತುರ್ದು ಈನ ಬಸ್ ಹೋಗ್ಬೋದು ಸಮೋಸ ಮಂಡ ಫೇವ್ರೇಟ್ ಅವನೇ ಅದೆಲ್ಲ ಕೊನಪೆ ಐನೇ ಸಮೋಸ ಸೋಪರ ಐನೇ ಜಾಯ್ ತಿಂಬಿನ ಒಂಜಿ ಇಲ್ಲದಾಗಲ ಬೋಡೆ ಅಂತ ಕೊನಪೆ ವಾರ 2 ಸಲ ಹಂಚಿ ಖಂಡಿತ ಈ ಭಟ್ರನ ಹೋಟೆಲ್ ಬರ್ತದೆ ಸಮೋಸ ಪತ್ತೊಂದು ಪೋಪರೆ ಮಾಗೋಸ್ಕರ ಓಕೆ ವೀಕ್ಷಕರೇ ನಮ್ಮ ಭಟ್ರನ ಗುಡೊಂಜಿ ಬಿಸ್ನೆಸ್ಲ ಉಂಡು ಈ ಮೈಟ್ ಕ್ಯಾಂಟೀನ್ ಅಂಡ ಮುಲ್ಪುದಲ್ಲೇ ಪಿರೋಡು ಬಚ್ಚಿರೆ
ಈ ಬಚ್ಚಿರೆಲ್ಲ ತೋಜು ಉಂಟಲೆ ಬಚ್ಚಿರೆ ಬೊಕ ಬಜ್ಜಿ ಸಂತೋಷ ಅಣ್ಣ ಮೋಸ್ಟ್ಲಿ ಮೇರು ಬಚ್ಚಿರೆ ಬಜ್ಜಿ ಎಲ್ಲ ಸೇರ್ ಮಲ್ಪೇರು ಬಂದು ಹೋಲ್ಸೇಲ್ ಕೊಡ್ಪೇರು ಸೂಡಿ ಸೂಡಿಗೆ ಇದ್ದಿದ್ದು ಬಂದು ಪೋಡು ಬಟ್ರೆ ಚೂರಿಂಚಿ ಬೆಲೆ ಕುಡಿಂಜಿಗೆ ನೋಡು ದೇಪಣ್ಣ ಎಂಕಲ್ ತಿನ್ನಾಗ ಈ ಪಿರೋಡು ಬಚ್ಚಿರೆ ಬಜ್ಜಿ ಮಾತ ತಿಂತಾರೆ ಒಂದಿನಕ್ಕೆ ಬಂಡ ಹಿಂಗಲ್ಲ ಒಂಜಿ ಪರ ಇರ್ತಿ ಆಯ್ ಮಾಡಿ ತೀರ್ಪೋಯ್ ಬೇಕು ಅವು ಬೇರೆ ತುಂಬ ಇಂಚು ಬತ್ತಿನ ಬೇರೆ ಅವು ಅಜ್ಜಿಯರ್ನ ಕಾಲು ಹೊಡೆದು ಬಚ್ಚಿರೆ ಬಜ್ಜಿ ಮಾರೊಂದಿತ್ತು ಕಟ್ಟೆದ ಪುದರೆ ಬಚ್ಚಿದ ಕಟ್ಟೆ ಮಾಡಿ ನೆಕ್ ಕಟ್ಟೆ ಕುದುರುಂಡು ಕೂಡ ಬಚ್ಚಿದ ಕಟ್ಟೆ ಬಂದು ಬಚ್ಚಿರದ ಕಟ್ಟೆ ಬಂಡ ಏರ್ಲ ಮುಲ್ಪತ ಹೋಗ್ಬೋಯರು ಬಚ್ಚಿದ ಕಟ್ಟೆ ಬಂದು ಮೂಲೆ ಫೇಮಸ್ ಆಯ್ತು ಇತ್ತೆ ಉನಿನ ಪೂರ ಏರ್ ಮಾರುವೇರು ಈ ಬಚ್ಚಿರೆ ಪೂರ ಒಂದು ಬಚ್ಚಿರಲ್ಲ ಬಜ್ಜಿ ಎಲ್ಲ ಇತ್ತೆ ಬಜ್ಜಿ ಕಂಡ ಬಟ್ಟೆ ರೇಟಿಗೆ ಅಂದು ಚೀಪ್ ರೇಟ್ ಕೊಡೋದಿಲ್ಲ ಬಜ್ಜಿ 10 ರೂಪಾಯಿ ಮೂಜಿ ಲೆಕ್ಕ ಕೊಡೋದಿಲ್ಲ 5 ರೂಪಾಯಿ ಒಂಜಿ ತಿಕ್ಕೊಳೋದು ಅಂಚ ಈ ರವಿ ಪಂಡತೆ ಇರ್ನ ಒಂಜಿ ಮನಸ್ಸು ಮೈದಾನ ಬಂದಿ ಬನೋಲಿ ಓಕೆ ಇರ್ನೊಟ್ಟು ಕುಡಂಜನ ಒಳ್ಳೆ ಇರುತ್ತೆ ಅರ್ನ ಪುದರ್ ಸೀದರ್ ಪೈ ಅರೆ ಚೂರು ಬಿದೆಲ್ಲ ಸೀದರ್ ಬೈಕಲ್ಲಿ ಚೂರು ಬಲಿ ಇಂಚು ಬಲೆ ರಂಗಸ್ಥಳಕ್ಕೆ ಬಲೆ ಓಕೆ ಸೀದರ್ ಬೈಕಲ್ಲಿ ಬನ್ನಾನೆ ಬಾರಿ ತೆಲ್ತೊಂದು ಬರ್ಪೇರ್ ಇರು ಏತ್ತು ವರ್ಷದಂಚಿ ಅರ್ನೋಟಲ್ಲ 17 ವರ್ಷ 17 ವರ್ಷದಂಚಿ ಎಂಚ ಹಾಕೊಂಡು ಮೆರ್ನೋಟು ಇರಗ ಒಂಜಿ ಬೇತೆ ಕುಡಿ ಪೋಡು ಬೇತೆ ಒಂಜಿ ಮಲ್ಲ ಹೋಟೆಲ್ ಪೋಡು ಪಂದದಾರ ಇನಿ ಮುಟ್ಟ ಮನಸ್ಸಿಗೆ ಬೈಜಿ ಮೂಲೆ ನನ್ನ ಇಪ್ಪ ಮುಟ್ಟ ಮೂಲೆ ಮಾಡ್ತದೆ ಅದೇ ಅರ್ನ ಬೆರಿಸಾಯ ಅದೇ ಅದೇ ಈರು ಪಂಡ ತಿಂಡಿ ಪೂರ ಈರಿ ಮಾಡ್ಬೋರ ಈರ್ನ ಫ್ಯಾಮಿಲಿ ಪೂರ ಸ್ವಲ್ಪ ಕೊಂಬಗುಡ್ಡೆ ವೀಕ್ಷಕರೇ ನಮ್ಮ ಭಟ್ರನ ಪರ್ಮನೆಂಟು ಒಂಜಿ ಕಸ್ಟಮರ್ ಒಳ್ಳೆಯರು ಆರ್ಡ ಪಾತ್ರಿಗೆ ಸರ್ ನಮಸ್ತೆ ಈರ್ನ ಪುದರ್ ಸಾಬಾನ್ ಓಕೆ ಈ ಭಟ್ರನ ಕ್ಯಾಂಟೀನ್ ಗೀರಿ ಎಷ್ಟು ವರ್ಷದ ಒಂಜಿ ಬರೋದಿಲ್ಲ ಸಾಧಾರಣ ಎಣ್ಣೆಲೆ ಕೊಡಿ 10 ವರ್ಷ ಉಂಟು 10 ವರ್ಷದ ಒಂಜಿ ಬರೋದಿಲ್ಲ ಎಂಚ ಭಟ್ರನ ತಿಂಡಿ ತೊಂದರೆ ತೆಡ್ಡೆ ಗಡ್ಡೆ ಉಂಡು ದಾಲ ತೊಂದರೆ ಏರ್ಲಿ ದೂರ ಓಡೊಂದು ದಾಲಜಿ ಮನೋಡೊಂದು ದಾಲಜಿ ಈರು ದುಂಬುದಂಚಿಲ್ಲ ಮುಲ್ತುರ್ದೆ ಕಸ್ಟಮರ್ ಕಮ್ಮಿ ಕಸ್ಟಮರ್ ಹೋಯ್ 10-20 ರೂಪಾಯಿ 100-150 ರೂಪಾಯಿ ದಿಂಚ ಕೊಂಡು ಪದ ಹೋಗ್ಬೇಕು ಅಪಾಂಡ ಮೇರ್ ಬಾರಿ ಮಲ್ಲ ಕಸ್ಟಮರ್ ಏನಿಲ್ಲ ಎರಡು ಭಟ್ರೆ ಬಾರಿ ಮಲ್ಲ ಕಸ್ಟಮರ್ 100-150 ರೂಪಾಯಿ ದಂಗ್ರು ಪದ ಹೋಪ್ಪ ಅಂದ್ರೆ ದಿನವಲ್ಲ ಇಡೀ ಫ್ಯಾಮಿಲಿ ಪಾಸ ಬಟ್ಟು ಸಮೋಸ ಒಕ್ಕ ಮುಂಚಿ ಬಜ್ಜೆ ವಡ ಗೋಳಿ ಬಜ್ಜೆ ಒಂದು ಕೂಡ ಹೋಗ್ಪ ಅರ್ನ ದುಂಬುದ ಟೇಸ್ಟ್ ಇನಿಕ್ಲ ಉಂಟು ಚೇಂಜಸ್ ಇಜ್ಜೆ ಬೊಕ ಬಂದಿರತ್ತಲೆ ರೇಟ್ಲ ತುಲೆ ನಂಗೆ ಬ್ಯಾತೆ ಹೋಟೆಲ್ ಕಮ್ಮಿ 10 ರೂಪಾಯಿ ಗುಂಜಿ ಕೊಡ್ತೀನಿ ಅತ್ತಂದೆ 15 ರೂಪಾಯಿ ರಡ್ಡು ಕೊಡ್ತೀನಿ 15 ರೂಪಾಯಿ ಬೊಕ 10 ರೂಪಾಯಿ ಮೂಜೆ ಐಟಮ್ ಕೊಡ್ತೀನಿ ಉಂಡು ಅದೇ ಓಲ ತಿಪ್ಪುಜಿ ನಂಗೆ ಎರಡು ತೊಂದರೆ ಬೊಕ ಅರ್ನ ಬಗ್ಗೆ ರಡ್ಡು ಇರ್ನ ಪೊರ್ಲುದ ಪಾತ್ಯಾರ ಅವೇ ದಾಲ ತೊಂದರೆ ಯಾರಿಗೆ ದಾಲ ಪಂಡೋಡಂದಾಲಜಿ ತಿಂಡಿ ಅಡ್ಡೆ ಹಾಕೊಂಡು ರುಚಿ ಅಡ್ಡೆ ಉಂಡು ದಾಲ ಪಣ್ಣೋಡೆಂದಿಗಿ ಎಂಬಲ್ತೆ 10 ವರ್ಷ ഞാൻ ಕೊಡೊಂದಿಲ್ಲ ಅರ್ನ ತಿಂಡಿ ಉಂಡು ವೀಕ್ಷಕರೇ ತೂಯರತ 10 ವರ್ಷದಿಂಚಿ ನಮ್ಮ ಸಾಬನ್ ಸಾಹೇಬರು ಬತ್ತದ ಈ ಭಟ್ರನ ಕ್ಯಾಂಟೀನ್ ತಿಂಡಿ ಬಸವೊಂದುಲ್ಲರಿಗೆ ಭಾರಿ ಶೋಕ್ ಆಪುಣ್ಗೆ ವೀಕ್ಷಕರೇ ನಿಖಿಲ್ದಾಯಗ್ ಕುಲೊಂದರ್ ಬಲೆ ನಮ್ಮ ಈ ಕಾಪು ಪ್ರದೇಶಡು ಬಚ್ಚಿರದ ಕಟ್ಟೆದ ತಿರ್ತಡು ನಮ್ಮ ಭಟ್ರನ ಕ್ಯಾಂಟೀನ್ ಉಂಟು ಖಂಡಿತವಾದ ಬೋರ್ಡು ನಿಖಿಲ್ ಅವರ ಟೇಸ್ಟ್ ಉದುಪೋಡು ಆ ಭಟ್ರನ ಚಟ್ಟಂಬಡೆ ಹೆಂಚಾಪುನ್ ಬಂದು ಪರಪರತ ವೀಕ್ಷಕರೇ ವೀಕ್ಷಕರೇ ನಮ್ಮ ಭಟ್ರನ ಹೋಟೆಲ್ಗೆ ಬತ್ತ ಕೆಲವು ತಿಂಡಿ ಪುರ ತಿಂಡ ನಮ್ಮ ಸಂತನ್ನೇ ನಮ್ಮ ಹಿಡಿಯಲ್ಲ ತೊಂಬತ್ತೀರ ಅಂಚಾದ ಭಟ್ರಿಗೆ ನಮ್ಮ ಗಲ್ಲಿ ಫುಡ್ದ ಒಂಜಿ ಎಲ್ಲಿಯ ಸ್ಮರಣಿಕೆ ಸಂತನ್ನ ಇರ್ನ ಕೈಟಿಗೆ ಬರಲಿ ಭಟ್ರೆ ಆವಡ್ ದೇವೇರು ಇರೆಗೆ ನನ್ನಲಾತಲ ಎಡ್ಡೆ ಮಲ್ಪಡ ಇರ್ನ ಈ ಒಂಜಿ ಏನಂತೀನಿ ಬಿಸ್ನೆಸ್ ನನ್ನಲ್ಲ ಉತ್ತರ ಅಭಿವೃದ್ಧಿ ಆವಡ್ ಬಂದಂಗೆಲ್ಲ ಸ್ಪಂದನ ಟಿವಿಡ್ ಅಂಜಿ ಎಲ್ಲಿಯ ಏನಂತೀನಿ ರೈಟ್ ಎಸ್ ಓಕೆ ಸಂತನ್ನ ಸೆಕೆಂಡ್ ಕೊರ್ಲಿ ವೀಕ್ಷಕರೇ ಕಾರ್ಯಕ್ರಮನು ಮುಗಿಪುನ ಬೊರ್ತು ಇನಿ ತೊಲೆ ಎಂಕಲ್ ಕಾಪು ಬತ್ತ ಇಂಚೆನೆ ಒಲ್ಪ ನಿಕಲ ಊಡು ಪಿನಿ ಕ್ಯಾಂಟೀನ್ ದಾಲಾಳ ಒಂಜಿ ಈ ಎಲ್ಲೆ ಮಟ್ಟದ ಮಲ್ಲ ಐಟಮ್ ಮಲ್ಪುನಂಚಿನ ತಿಂಡಿದ ಒಂಜಿ ಕ್ಯಾಂಟೀನ್ ಇತ್ತಂಡ ದಯದೀದು ಎಂಕಲ ಟಿವಿದ ಎದುರುಡು
ಫೋನ್ ನಂಬರ್ ಬರ್ಪುಂಡು ಐ ಕಾಲ್ ಮಲ್ತು ಪನ್ಲೆ ಎಂಕಲ್ ನಿಕಲ ಊರ್ಗು ಬರ್ಪ ಬತ್ತದ ಆ ಒಂಜಿ ಕ್ಯಾಂಟೀನ್ ಟಿವಿಡ್ ತೋಪಾರಿಗೆ ಪ್ರಯತ್ನ ಬರ್ಪ ಇಲ್ಲಿ ನಮ್ಮ ಸಂತೋಷ ನೆಲೆ ಬತ್ತೇರು ಇಡೀ ಭತ್ತ ತಿಂಡ ಭಾರಿ ಶೋಕದ ಬಟ್ಟೆನ ಒಂಜಿ ಕ್ಯಾಂಟೀನ್ ಇದು ನಮ್ಮ ಕಾರ್ಯಕ್ರಮವನ್ನು ಕಟ್ಟ ಕಡೆಯದ ಮುಗಿಪುನ ಕೊಡ್ತು. ವೀಕ್ಷಕರೇ, ಸ್ಪಂದನ ಟಿವಿ ನೋಡುವಂಥ ಎಲ್ಲ ವೀಕ್ಷಕರಿಗೂ ಈ ನಮ್ಮ ಸ್ಪಂದನ ಗಲ್ಲಿ ಫುಡ್ ಕಾರ್ಯಕ್ರಮವನ್ನು ಮುಗಿಸುತ್ತಿದ್ದೇವೆ. ಮುಂದಿನ ವಾರ ಇದೇ ರೀತಿ ಮುಂದಿನ ಗಲ್ಲಿ ಫುಡ್ ಎಲ್ಲಿ ಯಾವಾಗ ಅಂತ ನಾನು ಹೇಳ್ತೀನಿ. ಅಲ್ಲಿವರೆಗೆ ನಮಸ್ಕಾರ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು MJ ಡೆಕೋರ್ ಸಂತೆಕಟ್ಟೆ, ಉಡುಪಿ.